Good morning, welcome back to my channel. ಸುಮಾರು ದಿನದ ಬೊಕ್ಕ ಟ್ಯಾರೆಸ್ಡ್ ವೀಡಿಯೋ ಮಂತೊಂದುಲ್ಲೆ. ಜೋಕ್ಲೆ ರಜೆ ತಿಕ್ಕಿನ ದಿಂಚ ಯಾನ್ ಮಿತ್ತ್ ಕಮ್ಮಿ ಬರ್ಪುನು. ಅಕುಲೆ ನೀರ್ ಮೈಪೆರ್, ಮಲ್ಲಿಗೆ ಕೊಯ್ಪೆರ್. ಇತ್ತೆ ಮಲ್ಲಿಗೆ ಎಲ್ಲ ಒಂತೆ ತಿಕ್ಕುನು, ಅಂಚ ಅಕುಲೆ ಕೊಯ್ಯೊಂದು ಬರ್ಪೆರ್. ಯಾನ್ ಬತ್ತೆಡ ಬಯ್ಯದ ಟೈಮ್ ಮಿತ್ತ್ ಬರ್ಪೆ. ರಾಜನ ಶುರು. ಯಾನ್ ಕ್ಯಾಮರಾ ಆನ್ ಮನ್ಪುನಗ ಆಯಗ್ ಗೊತ್ತಾಪುಣ ಅಂದ್ ಡಿಸ್ಟರ್ಬ್ ಮನ್ಪರೆ ಶುರು ಮನ್ಪುವೆ. ಗಂಟೆ ಒರ್ಂಬ ಆಂಡ್. ಒರ್ಂಬಗೆ ಈತ್ ದುಂಬು ಬೈದುಂಡು. ಇನಿ ಎನ್ನ ಮೆಗ್ದಿನ ಊರುಡು ಜಾತ್ರೆ, ಅಂಚ ಅಡೆಲೆ ಇದ್ದೆರ್. ಅಡೆ ಒಂಜಿ ಪೋರೆ ಉಂಡು. ಅಲ್ತದ್ದು ಒಂಜಿ ದಿನ ದಿವ್ಯಕಲೆ ಇದ್ದೆರ್ ಎಲ್ಲ ದಿವ್ಯಕನಡೆಗ್. ನನ್ನ ರಡ್ಡ್ ದಿನ ಇಜ್ಜೆ ಎಂಕುಲು. ಬೊಕ್ಕ ಎಲ್ಲಂಚಿ ಬರ್ಪಿನಿ. ಎಲ್ಲಂಜಿ ಬತ್ತಿ ಬೊಕ್ಕ ದೂರಲ್ಲ ಪೋರೆಜಿ. ಬೊಕ್ಕ ಸ್ಕೂಲ್ ಸ್ಟಾರ್ಟ್. ಅಬ್ಬಾ, ಮಲ್ಲಿಗೆ ಇಜ್ಜಾಂಡ್, ಎಂಚನ ತುಯ್ಯರಂದು ಬತ್ತೀನಿ. ಮಲ್ಲಿಗೆ ಕೊಯ್ದು ಪೋತೇರು ಜೋಕುಲು ತಿರ್ತು. ಯಾನ್ಲ ಪೋಪೆನೆ. ಒಂಥರ ಆಪುಜಿ, ಕಣ್ಣು ಬುಲವರ್ನೆ ಆಪುಜಿ. ಮೇನೆಲ್ಲ ಶುರು ಆಗ. ಏಪ ಬರ್ಸ ಬರ್ಪುಂದು ಗೊತ್ತಾಪುಜಿ. ಫುಲ್ ಮುಗಲ್ ಆಪುಂಡು. ಒಂಜಿ ರಡ್ಡ್ ಪನಿ ಬರ್ಸ ಬರ್ಪುಂಡು, ಪೋಪುಂಡು. ಶೆಕೆಟ್ ಕುಲ್ಲರ ಆಪುಜಿ. ಈ ಸರ್ತಿ ಮಸ್ತ್ ಲೇಟ್ ಉಂಡು ಅಂದ್ ಬರ್ಸ. ಬೇಗಾರ್ ಬೇಗಾರೆ ಕಾಂಡೆನೆ ನನ್ನ ಪಿದಾಡೋಡು. 10 ಗಂಟೆದ ಬಸ್ಗೆ ಆಪುಜಿ. 12ರ್ಧ ಬಸ್ಗೆ ಬರ್ಪೆ ಪಂತೆ ದಿವ್ಯಕ್ಕಡ. 12ರ್ಧ ಬಸ್ಗೆ ಪಿದಾಡೋಡು. ದಾದಾ? ಹಾಂ, ಹ್ಞೂ ಹ್ಞೂ ಸರಿ. ಹೋ ಪಕ್ಕ ಅಂಕಲ್ ಪಿದಾಡ್ನಿ ಮಾಡೂರುಗು ದೀಕ್ಷಾ ನಡೆ ಜಾತ್ರೆ ಅಲ್ತ. ಬೊಕ್ಕ ಎಲ್ಲ ದಿವ್ಯಕ್ಕ ನಡೆ ಪೋಪ. ನಾನು ಎಲ್ಲಂಜಿ ಅಂಕುಲು ಊರುಗು. ನಾನೊಂದು ಎರಡು ದಿನದ ಟ್ರಿಪ್ ಉಂಡು ಎಂಕ್ಲ. ಅವು ಮುಗಿತ್ತು ಬತ್ತಂಡ ಬೊಕ್ಕ ಇಲ್ಲಡೆ ಫಿಕ್ಸ್ ಆತಾ. ಸ್ಕೂಲ್ ಸ್ಟಾರ್ಟ್. ಬೊಕ್ಕ ಸ್ಕೂಲ್ ಸ್ಟಾರ್ಟ್, ಟ್ಯೂಷನ್ ಸ್ಟಾರ್ಟ್ ಆಪುಂಡು, ಮಾತ ಸ್ಟಾರ್ಟ್ ಆಪುಂಡು. ಬೊಕ್ಕ ಇಲ್ಲಡೆ ಬರ್ಸಲ ಸ್ಟಾರ್ಟ್ ಆಪುಂಡು. ಸರಿ ಇತ್ತೆ 12 ಇರುವಾಗ ಬಸ್. ಪಿದಾಡ್ನಿ ಅಂಕುಲು. ಪಿದಾಡ್ಕ ಪಿದಾಡ್ಕ, 12 ಕಾಲ. ಪಾಡುವ. ನೀ ಬರ್ಸದ ಮೋಡ ಮುಗಾಲ್. ತರ ಬಸ್ಸಿಪ್ಪ ಬಸ್ಸಿಪ್ಪ. ಬಸಿಪ್ಪು. ಸಂಡೆ ಬಸ್ ಇಪ್ಪತ್ತ ಮೊನ್ನೆ. ಅಕ್ಕನಕ್ಲೆ ವೇಟ್ ಮಂತಿಲ್ಲ ಕಾವು. ಇಜ್ಜಿ ಪತನಿ. ಪೋತುಂಡ. ಬರ್ಸದ ಮೋಡ ಇತ್ತಿಲ್ಲ, ಬೇಗಾರಿಂದಿಲ್ಲ ಗೆಂಕ ಆಗಿನ ಕುಲ್ಲಾಗಿರಿ. ಸಾತು ಸಾತು, ಹಾಯ್ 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 ಮಂಪುಲೆ. ನಾಚಿಗೆ ಕೈ ಬೋನೆ ಬರ್ತವೆ. ಆಂಟಿ ಹಾಯ್. ಮಸಾಲ ಕಾರ್ಡ್ ಬರ್ಪಿಲ್ಲ, ಕಾರ್ಡ್ ಅದ ಇತ್ತಂಡ. ಸಾತು ಪಿಲಿ ಉಂಡು ಬನ್ನಾಗ ದೊಡ್ಡ ಮಂತು ಅಯ್ಯನಂತು ಒಂದುಲ್ಲಿ. ಆಡೆ ಬಾರಿ ಜನ ಆತೆ ಆಂಟಿ ಪರಕ್ಕೆ. ಎಂಕುಲು ಬತ್ತಿನ ಬಸ್ ಗುರ್ಪ್ರದಲ್ಪ ಹಾಲಾಂಡ್. ಐಡ್ದು ಮೆನ್ನ ಮೆಗ್ದಿ ಫೋನ್ ಮಂತಲ್ ಸೌಮ್ಯ. ಕೆಂಪಣ್ಣ ಕೈಕಮದಲ್ಪ ಉಲ್ಲೆ ಅಂದ. ಅಕ್ಲು ಪಂಡೆರ್ ಎಂಕುಲ ಬರೋದಿಲ್ಲ, ಈ ಜಪ್ಪಲೆ ಒಟ್ಟಿಗೆ ಪೋಯಿಂದ್. ಅಪ್ಪಗನೆ ಬಸ್ಲ ಹಾಳಾಂಡ್. ಇಂಚ ಜತ್ತದ ಒಟ್ಟಿಗೆ ಬತ್ತೈತೆ. ಮಾಡೂರ್ದಲ್ಪ ರೀಚ್ ಆಯ. ಮುಲ್ಪ ಫುಲ್ ಬ್ಲಾಕ್ ಪಂಡ ಅಂಚೆ ಪೋಪುಂಡು. ಅದೇ ನೇಮದಡೆ ಪೂರ ಜನ ಪೋಪಿನಕುಲು. ಒಂದು ಲಾಸ್ಟ್ ಜಾತ್ರೆ ಅತ್ತೆ ಈ ವರ್ಷದ. ಅಂಚ ಅದು ಬೊಕ್ಕ ಮೂಲು ಮಲ್ಲಿಗೆ ಪರಕ್ಕೆ ಬಾರಿ ಫೇಮಸ್. ಅಂಚನೆ ರಶ್ ಇಪ್ಪುಂಡು. ಕೋಡಲಿ ಇನಿಲ ನೇಮ ಬಾರಿ ರಶ್ ಇಪ್ಪುಂಡು. ಬಿಳಿ ಚಾಮುಂಡಿ ಬಂಟ ಮತ್ತು ಮುಂಡಂತ ಇದೆ. ಎಂಕುಲ ಮಲ್ಲಿಗೆ ದೆತ್ತೊಂಡ ದೇವಸ್ಥಾನಕ್ಕೆ ಪೋತೆ ಪೋಯಿ. ಬೊಕ ಇಲ್ಲಡೆ ಪೋಂಡ ಕೂಡ ಲೇಟ್ ಆಪುಂಡು ಪಂದ್ ಫಸ್ಟ್ ದೇವಸ್ಥಾನಕ್ಕೆ, ದೈವಸ್ಥಾನ, ದೇವಸ್ಥಾನ ದೈವಸ್ಥಾನಕ್ಕೆ ಪೋಯಿ ಪಂದ್ ಮಲ್ಲಿಗೆ ದೆತ್ತೊಂಡ. ಅಲ್ಪ ಬಾರೆದ ಬಲ್ಲೆ ದಿಜ್ಜಾಂಡ್. ನೂಲುದ ನೆತ್ತಿನಿ 100 ರುಪೀಸ್ ಉಂದು. ಎಂಕುಲು ಮೂಜಿ ಫ್ಯಾಮಿಲಿ ದಕುಲ ಒಂಜೊಂಜಿ ಚೆಂಡು ದೆತ್ತೊಂಡ, 100 100 ಕೊರ್ದು. ಇತ್ತೆ ಬಾರಿ ಕಾರನೆ ಪಾರ್ಕಿಂಗ್ ದ ವ್ಯವಸ್ಥೆ ಮಂತುದೆರ್. ಒಂತೆ ನಡತ್ ಪೋಡು. ಎಂಕ್ ಪೋರೆ ಆವೊಂದಿಜ್ಜಿ. ಯಾನ್ ಕಾರುಡೆ ಕುಲ್ಲೊಂದುಲ್ಲೆ. ಎನ್ನ ಫ್ಯಾಮಿಲಿ ದಕುಲು ಪೂರ ಪೋವೊಂದುಲ್ಲೆರ್. ಯಾನ್ ಕಾರುಡು ಅಕ್ಲೆನ್ ವೇಟ್ ಮನ್ಪೆ ಕುಲ್ಲೊಂದು. ಅಕ್ಲು ಮಾತ ಪರಕೆ ಪಾಡ್ರೆ ಪೋಯೆರ್. ಎನ್ನಂದೆ ಕಾರುಡು ಬತ್ತೀನಿ. ಎಂಕುಲು ಬಸ್ಡ್ ಬರ್ಪಿನಕುಲು. ಎಂಕ್ ಫೋನ್ ಮಂತಲ್ ಸೌಮ್ಯ, ಓಲಾರಕ್ಕ. ಯಾನ್ ಕೈ ಕಮಡಿತ್ತತೆ. ಅಪ್ಪಗನೆ ಬಸ್ ಹಾಳಾಂಡ್. ಅಂಚಾದ್ ಬೊಕ ಅಲ್ಪನೆ ಜತ್ತ ಜತ್ತ 2 ನಿಮಿಷನೆ ಮೊಕುಲು ಬತ್ತೆರ್ ಕಾರುಡು. ಅಂಚ ತುಲೆ ಡೈರೆಕ್ಟ್ ಕಾರುಡು ಬತ್ತ. ಚಕುಲಿತ ಇತ್ತೆ ಪರಕೆ ಪಾಡ್ರೆ ಪೋಯೆರ್. ಯಾನ್ ವೇಟಿಂಗ್ ಅಕ್ಲೆನ್. ಶೆಕೆ ದುಂಬುಲ ಮುಗಾಲಲ ಬಾರಿ ಶೆಕೆ. ಅಕ್ಲು ಬನ್ನೇಟ ಕ್ಲೋ ನೋಡಿತ್ತೆ. ಎಂಕುಲು ದೀಕ್ಷೆ ನಡೆ ಬತ್ತರಿ ಚೆನ್ನಾಗ 4 ಗಂಟೆ ಆತುಂಡು. ಪಂಡ ದೇವಸ್ಥಾನದ ಅಲ್ಪನೆ ಮಸ್ತ್ ಪೊರ್ತಾಂಡ್. 4 ಗಂಟೆನ ರೀಚ್ ಆಯ. ನನ್ನ ಮನಸ್ಸು ಆವಡೆ ಎಂಕ್ಲೆನ ನನ್ನ ಮನಸ್ಸು ಮಾತ ಆತ್ ಬೊಕ್ಕ ತಿಕ್ಕುವ. ಅನೇಕ ಹೆಂಗ್ ಕೊಂಚ ಸುನೇಕ ಮುಂದೆ ಅಕ್ಕ ಅಲ್ದ ಲೆಪ್ಪುನು. ಒಂಚ ಆತು ಬೊರ್ಚಿ. ಆವಿ ಅಣ್ಣ. ಜೋಕ್ಲೆಗ್ ಬಾರಿ ಖುಷಿ. ಜೋಕುಲು ವನಸ್ ಮಾತ ಅದು ಒಂಜಿ ರೌಂಡ್ ಹಾಕುದು ಬತ್ತೆರ್. ತಿರ್ತ್ ದೈವಸ್ಥಾನ ಉಂಡು ಪೊಸತ್. ಅಂಚನೆ ನೆಟೆ ತೋಟ ಮಾತ ಉಂಡು. ತೋಟಗ್ ಪೂರ ಒಂಜಿ ರೌಂಡ್ ಹಾಕುದು ಪೆರಂಕಾಯಿ ಮಾತ ಕೊಯ್ಯೊಂದು ಬತ್ತೆರ್. ಎಂಕ್ಲ ಬಯ್ಯದ ಚಾ. ಮಧ್ಯಾಹ್ನ ವನಸ್ 4 ಗಂಟೆನಾಗ 4 ಕಾಲಾನಗ ಆಂಡ್. ಇತ್ತೆ 5 ಗಂಟೆನಾಗ ಬಯ್ಯದ ಚಾ ಎಂಕ್ಲೆನ. ಮುಲ್ಪ ಒಂಜಿ ದೈವಸ್ಥಾನ ಮುರಣಿ ಬ್ರಹ್ಮಕಲಶ ಆಂಡ್ಗೆ. ಅಂಚ ಅಲ್ಪ ತೋದು ಬರ್ಕ ಪೋದು ಬರ್ಕ ಪಂದ್ ಇಲ್ಲದ ಕೈತಲೆ ಒಂಜಿ ರೌಂಡ್ ಹಾಕುದು ಬರ್ಕ ಟೈಮ್ ಪಾಸ್ ಮಂತ್ ಬರ್ಕ ಅಂದ್ ಪಿದಾಡಿಯ ಫುಲ್ಲು ಮಾತೆರ್ಲ. ಮೊಕುಲು ಇತ್ತೆ ಪೋಪೆರ್ ಸೌಮ್ಯನಕುಲು. ಎಂಕ್ಲು ಕುಲ್ಲರೆ ರಂದೊಂದುಲ್ಲ ಆಂಡಲ ಅಕುಲು ಪೋಪಿನ ಪನೊಂದುಲ್ಲೆರ್. ಐರ್ದ್ ಮೋರ ಪೋಯಿ ನೆಟೆ ತೋಟ ಕಂಡ ಮಾತ ಉಂಡು. ಫೋಟೋ ಮಾತ ದೆತ್ತೊಂದು ಬರ್ಕ ಪಂದ್ ಪಿದಾಡಿಯ. ರಾಜಕುಮಾರ ಅಲ್ಲ ಎದುರುಡು. ಪೋದು ಬನ್ನಿ ದೇವಸ್ಥಾನ. ಎಲ್ಲ ಕೈ ಪತ್ತೊಂದಿತ್ತು. ಆ ಕೈ ಪತ್ತ. ಫ್ರೆಂಡ್ ಇಜ್ಜೆ. ಇಲ್ಲ ಬಲ ಇದೆ ಬಲ. ಮುಲ್ಪ ಸ್ಟೆಪ್ಪುಡು ಮಿತ್ತ್ ತಿರ್ತ್ ಪೂರ ಉಂತೊಂದು ಫೋಟೋ ದೆತ್ತೊಂದುಲ್ಲ. ಫೋಟೋ ದೆತ್ತಿನಾತ್ ಎಂಕ್ಲ ಮುಗಿಯುಜಿ. ಎಂಕುಲು ಅಂಚನೆ ಫ್ಯಾಮಿಲಿ ಸೇರಿ photos videos jolly jolly jolly. ತಿಕ್ಕಿನ ಚೂರು ಟೈಮ್ಲ ನಮ ಯುಟಿಲೈಸ್ ಮಂತೊನೊಡು, ಖುಷಿ ಪಡೆಯೊಡು, ಎಂಜಾಯ್ ಮನ್ಪೊಡು. ಬೊಕ ಲೈಫ್ ದಾದ ಉಂಡತೆ ಈ ಇತ್ತಿನ ನರಮನಿ ಎಲ್ಲ ಇಪ್ಪುಜಿ. ನಮ ಆ ಕ್ಷಣನ್ ಎಂಜಾಯ್ ಮನ್ಪೊಡು, ಪೊಕ್ಕಡೆ ವೇಸ್ಟ್ ಮನ್ಪರೆ ಬಲ್ಲಿ. ಎಂಕುಲು ಅಂಚನೆ ಯಾನ್ ದಿವ್ಯಕ್ಕ ಮುನ್ಯಕ್ಕ ಎಂಕ್ಲ ಜೋಕುಲು ಸೇರಣ ಬೊಕ ಸೌಮ್ಯ. ಸೌಮ್ಯ ಮುಂಬೈಡ್ ಇಪ್ಪುವಲ್. ವರ್ಷಗೊರನೆ ತಿಕ್ಕುನು ಎಂಕ್ಲೆಗ್. ಏಪ್ರಿಲ್ ಬತ್ತುಂಡ ಮಾತ್ರ. ಬಾಕಿ ವರ್ಷ ಇಡೀ ಬೇತೆ ಟೈಮ್ ಎಂಕುಲು ಏಪಲ ಫ್ಯಾಮಿಲಿ ಮೀಟ್ ಆಯಡಲ ಆಲ್ ಇಪ್ಪುಜಲ್, ಆಲ್ ಮಿಸ್ಸಿಂಗ್. ಆಂಡ ಎಂಕುಲು ಮಸ್ತ್ ಎಂಜಾಯ್ ಮನ್ಪುವ. ಉಂದು ತೂಲೆ ನೆತ್ತ ಚಕ್ಕೊತ್ತದ ಮರ. ಫುಲ್ಲು ಮರ ಚಕ್ಕೊತ್ತಾತುಂಡು. ಉಂದು ಇತ್ತೆ ಕಾಯಿ ಉಂಡು. ಅವು ಮಂಜಲ್ ಆಪುಂಡು ಪರ್ಂದ್ನಗ. ಇತ್ತೆ ತೋಟ ಕಂಡ ಪೂರ ಇತ್ತುಂಡು. ತಿರ್ಗೊಂದು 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 ಪೋಯ. ಫುಲ್ಲು ಜಾಲಿ ಮೂಡ್ ಎಂಕ್ಲೆನ ಇನಿ. ದಿವ್ಯಕ್ಕ ತೂಲೆ ಎಂಕ್ಲೆನ ಪಕ್ಕಿನ ಪಂಜರಡ್ ಬುಡ್ಲಕ ಮನ್ಪುವೆರ್ ಆರ್. ಜಾಲಿ ಜಾಲಿ. ಅವು ಮಲ್ಲ ಕೆದು ಅವ್ವೆ ಒಂಜಿ ಪೋಡಿಗೆ ಆಂಡ್. ಜೋಕುಲು ಪಾಪ ಅಲ್ಪನೆ ಬತ್ತೆರ್. ವರ್ಷಗು ಬೊಕ ಸೌಮ್ಯನ ಮಗಕ್ ಗೊತ್ತಾಪುಜತೆ ಜೋಕ್ಲೆಗ್ ಅಲ್ಪ ಕೆದು ಉಂಡು ಪಂದ್. ಪೋಡಿಗೆ ಆಂಡ್ ಎಂಕ್ಲೆಗ್ ಒರ. ಅವ್ವೆ ಐಕೆ ಪನ್ಪುನು ನಮ ಮಲ್ಲಕುಲು ಇತ್ತ್ಂಡ ಮಾತ್ರ ಜೋಕ್ಲೆನ್ ಲೆತೊಂದು ಪೋಡು. ಜೋಕ್ಲೆನ್ ಜೋಕ್ಲೆನ್ ಬುಡಿಯರೆ ಬಲ್ಲಿ ಅಪಲನ್. ಎಂಕ್ಲ ಸಾತ ತೂಲೆ ಜೋಕುಲು ಗೊಬ್ಬುನೆನ್ ಪೂರ ತೂವೊಂದುಲ್ಲೆ. ಅಕ್ಲೊಟ್ಟಿಗೆ ಗೊಬ್ಬರ್ಲ ಪೋಪೆ. ಐಕ್ಲ ಬಾರಿ ಖುಷಿ ಆತುಂಡು. ಬತ್ತೆ ಎಂಕುಲು ಒಂಜಿ ರೌಂಡ್ ಹಾಕುದು ಇಲ್ಲಡೆ. ಆಯೆನ ಮೊಕುಲು ಜೋಕುಲು ಕುಡ ಈ ಸೈಡ್ ಪೋಯೆರ್ ಸಾತನ್ ಬುಡ್ದು. ಐಕ್ ಐಕ್ ಕೋಪ ಬತ್ತುದು ಫ್ರಂಟ್ ದ ಗೇಟ್ ನ್ ಕ್ಲೋಸ್ ಮಂತುದು ಬುಡ್ತಿನಕುಲು ಉಲಾಯಿ ಬರ್ರೆ ಬಲ್ಲಿ ಪಂದ್. ಅಕುಲು ಈ ಮೆಟ್ ಬತ್ತಿನಕ ಐಕ್ ಕೋಪ. ಐಕ್ ಗೊತ್ತಿಜ್ಜಿ ಈ ಮೆಟ್ ಒಂಜಿ ಗೇಟ್ ಉಂಡು ಪಂದ್. ಅಕುಲು ಈ ಮೆತ್ತ ಗೇಟ್ ಡ್ ಬತ್ತೆರ್. ಐಕ್ ಲಡಾಯಿ ಮಂತೊಂದಿತ್ತೆ. ಐನ್ ಬುಡ್ದು ಪೋಯಿನಕ್ ಕೋಪ ಬೈದಿನ ಆಯಗ್. ನಿಕುಲು ಪೋಯೆರತ ಬುಡ್ದು ಐಕ್ ನಿಕುಲು ಬರ್ರೆ ಬಲ್ಲಿ ಗೇಟ್ ಪಾಡ್ನೆ ನಿಕಿ ಏರ್ನ ಗಾಡಿ. ಸೌಮ್ಯನಕುಲು ಪಿದಾಡಿಯೆರ್. ಮಸ್ತ್ ರಂದೆ ಕುಲ್ಲರೆ ಆಂಡ್ ಅಕ್ಲೆಗ್. ಅಂಕಲ್ಗ್ ಕಾಂಡೆ ಅರ್ಜೆಂಟ್ ಬೇಲೆ ಇತ್ತುಂಡು. ಅಂಚ ಮುಲ್ಪ ಪೋಂಡ ಲೇಟ್ ಆಪುಂಡು ಪಂದ್ ಪಿದಾಡಿಯೆರ್. ತೋಜನ್ ತೋಜುಂಡು ತೋಜನ್ ತೋಜುಂಡು. ಸತ್ ಬಾಯ್ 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 ಬಾಯ್. ನಾನು ನೆಕ್ಸ್ಟ್ ಇಯರ್ ತಿಕ್ಕಕ ಅವೇ ಎಡ್ಡೆ ಓದ್ಲೆ. ನೆಕ್ಸ್ಟ್ ಇಯರ್ ಬಲ್ಲೆ ಊರುಗು. ಅವೇ ಬಾಯ್ ಬಾಯ್. Hi hi. Bye bye uncle, bye bye bye. Kusma aunty, Kusma aunty, aunty, Kusma aunty, bye bye. Soumya, ನಾನು ನೆಕ್ಸ್ಟ್ ಇಯರ್ ತಿಕ್ಕೀಗ ಸೌಮ್ಯ. ಹಾ, ತಾಂಡ್ರಿ ಆಂಟಿ ಚಪ್ಪಲ್. ದೊಡ್ಡಮ್ಮ ಬುಲಿಪೊಚ್ಚಿ, ದೊಡ್ಡಮ್ಮ ಬುಲಿಪೊಚ್ಚಿ. ಬಾಯ್ ಬಾಯ್. ಬಾಯ್ ಬಾಯ್. ಸೌಮ್ಯ. ಬಾಯ್ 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 ಬಾಯ್. Uncle, bye. ಬಾಯ್. ಸಾತು ಸಾತು, ಬಾಯ್. ಬಾಯ್ ಬಾಯ್. ಬಾಯ್ ಬಾಯ್. ಅಲ್ಲಿ ದೊಡ್ಡ ಬುಲಿಪುಲು ಅಲ್ಲ, ಅವರು ಬುಲಿಪುಲು. ಅಶ್ವಿನ್ಲ ಬತ್ತಿತ್ತೆ ಇತ್ತ ನೈಟ್ದ ವನಸ್ ಎಂಕ್ಲೆನ. ಅಶ್ವಿನ್ ಮಧ್ಯಾಹ್ನ ಬತ್ತಿಜ್ಜಾಂಡ್, ಇತ್ತ ಕತ್ತಲ್ದನ ಬತ್ತಿನಾಯಿ. ವರ್ಷ ಚಿನ್ನುನೇಲು ತಿನ್ಪಿನ ಅಂದ್ ಆನಿವರ್ಸರಿ ಸ್ಪೆಷಲ್ ಅರ್ಷಿತ್ನಲ್ಲ, ಅರ್ಷಿತ್ನಲ್ಲ, ಅರ್ಷಿತನಲ್ಲ ಅದ ನಮ್ಮ ಮೂಲ ಪಾರ್ಟಿ ಮನೆ ನಮ್ಮ ಮೂಲ. ಇಲ್ಲಿ ನೋಡಿ, ನಾನು ಮಟನ್ ತಿಂತ ಇದ್ದೇನೆ. ಚಿಕ್ಕ ಅಂಚನೆ ಎಂಕ್ಲು ಫ್ಯಾಮಿಲಿ ಒಟ್ಟು ಸೇರ್ನಗ ಡ್ಯಾನ್ಸ್ನ ಒಂಜಿ ಮಿಸ್ ಮನ್ಪುಜ. ಅಂಚ ವರ್ಷು ಡಿಜೆ ಬಾಯ್ ಆತೆ ಮುಲ್ಪ. ದಾಯೆ ಪಂಡ ಆಯಗ್ ಪಾರ್ಟ್ನರ್ ಏರ್ಲ ಇಜ್ಜಿ. ಎಂಕ್ಲ ಫ್ಯಾಮಿಲಿ ಗರ್ಲ್ಸ್ ಜಾಸ್ತಿ ಇತ್ತಿನದಾತ್ರ ಸಾತ್ ಪೋಯಿ ಬೊಕ ವರ್ಷು ಒಬ್ಬಂಟಿ ಆಯೆ. ಸಾತುಲ ವರ್ಷಲ ಮಾತ್ರ ಇತ್ತೆ ಇಪ್ಪುನು ಎಂಕ್ಲೆಟ್ ಫ್ಯಾಮಿಲಿಡ್ ಬಾಯ್ಸ್ ಪಂಡ. ಇಂಚ ಎಂಕ್ಲ ಡ್ಯಾನ್ಸ್ ಆವೊಂದುಂಡು ಜೋಕ್ಲೆನ. ಒಂಜಿ ಒಂಜಿ ರಡ್ಡ್ ಡ್ಯಾನ್ಸ್ ಯಾನ್ಲ ದಿವ್ಯಕ್ಕಲ ಮಂತ ಅಕ್ಲ್ನೊಟ್ಟಿಗೆ. ಇತ್ತೆ ಜೋಕ್ಲೆನ ಆವೊಂದುಂಡು dance. Full jolly, full enjoy. Okay friends, ಇನಿತ ವ್ಲಾಗ್ ಇಡೆಗ್ ಎಂಡ್ ಮಂತೊಂದುಲ್ಲೆ. ನನ ಎಲ್ಲದ ವ್ಲಾಗ್ ತಿಕ್ಕುಗ. ಇನಿತ ವ್ಲಾಗ್ ಇಷ್ಟ ಆದಿತ್ತಿನ ಲೈಕ್, ಶೇರ್, ಸಬ್ಸ್ಕ್ರೈಬ್ ಮನ್ಪುಲೆ. ಅಂಚನೆ ಕಮೆಂಟ್ ಮನ್ಪುಲೆ, ಸಪೋರ್ಟ್ ಮನ್ಪುಲೆ.